ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏರ್ ಮತ್ತೆ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದೆ ಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇನ್ನು ಎಂಕುಲು ಕಟ್ಟಿಲಿಕ್ಕೆ ಪೋಂದಿಲ್ಲ ದೇವಸ್ಥಾನಕ್ಕೆ ಅಂಚನೆ ಬೊಕ ಅಲ್ಪ ಇಂಕಲ್ನ ಕುಟುಂಬದ ನಾಗದೇವಿಯರ್ನಲ ವರ್ಷ ದಿನ ಅಂಚದ ಅಲ್ಪದ ಅಡಿಗೆ ಪೋಪ ಆಯ್ತು ಪಿದಾಡ್ದ అయితే ನನ್ನ ಬಿದಡ್ನಿ ಒರುಂಬಾರೆ 9 ಒಂದು ಏನು ಹಸ್ಬೆಂಡ್ನೆಲ್ಲ ಅವತ್ತು ಪಕ್ಕ ರಡ್ನೇ ವ್ಲಾಗ್ ಮಲ್ತೊಂದಿಲ್ಲ ಆರು ಮಿತ್ತು ವೆಯ್ಟ್ ಮಲ್ಪೆ ಪಂಡೇರು ಅಂಚದು ಮಿತ್ತು ಪೋಂದಿಲ್ಲ ಅಲ್ಪ ಏನ ಮೆಗ್ದಿ ಬರ್ಪೋಲು ಅಮ್ಮನ ಕುಲ್ಪುರ ಬರ್ಪೇರು ಏನು ಬೊಕ್ಕ ನಿಕ್ಲೆ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಅಲ್ಪ ಬೋದು ಫಸ್ಟ್ ಕಿತ್ತ ಕಟೀಲು ಪೋಪ ಅವಲಿ ಆನ್ಲ ಮೇಲ ರೆಡಿ ಜನ ಪೋಪಿನಿ ಅಲ್ಲಿ ಬಡ್ಬೇಕ ನಾಗದೇ ರೆಡಿ ಪೋಪ. ದೇವಸ್ಥಾನದ ಉಳ್ಳಾಯ್ಡು ವೀಡಿಯೋ ಪುರದ ಪರಿಚಿ ಅಂಚದನ್ನು ಜಾಸ್ತಿ ಇಜ್ಜಿ ಒಂಚು ಚೂರ್ದೆತ್ತೆ ಅಲ್ಪ ಅವ್ರು ವಾಚ್ಮೆನ್ನ ಕುಲ್ದೆ ಕೂಡ್ಸ್ಕೊಂಡು ಕೈ ಮುಗಿದು ಪೂರ ಪಿದಾಡ್ದು ಅಂತ ಅಲ್ಪ ಕುಲ್ಲುದು ಒಕ್ಕ ಪಿದಾಡ್ಕೊಂಡು ಅಂಚ ಒಂದು ಕೊಟ್ಟು ಕುಲ್ಲುದು ಒಕ್ಕ ಅಲ್ಪ ಅದು ಪಿದಾಡಿಯ ಫೈನಲಿ ಎನ್ನ ಮೆಗ್ದಿನ ಕುಲ್ ತಿಕ್ಕಿಯರು ಅಮ್ಮನ ಕುಲ್ ದುಂಪಯ್ಯರು ಮಸ್ತ್ ದಿನ ಬೇಕು ವ್ಲಾಗ್ ಮಾಡ್ತಂದಿಲ್ಲ ಅದ ಮರಡಂಜಿ ದಿನ ಮಲ್ಲ ಸ್ವಲ್ಪ ನಾನು ಒಂಚೂರು ನರ್ತೊಂಪೋರೆಂಡು ಅಕ್ಕ ಬೀಜಲ್ಲ ನರ್ತೊಂಪೊಂದಿಲ್ಲ ಒಂತೆ ನಡಪರೆಂಡು ಒಂಚೂರು ನಡತಿದ್ಬೇಕು ಪೋರೆ ಆಯ್ ಬೊಕ್ಕ ತೀರ್ಥ ಪೂರ ಪಸಂದ್ ಪೋರಲಿಕ್ತಾನೆ ಬೊಕ್ಕ ಆಯ್ತು ಹಿಂಗೆ ಲೈನ್ ಕೂತದ ದೇವಿಯರ್ನ ಪ್ರಸಾದ ಇರ್ತದಂದ್ರೆ ಮಸ್ತ್ ಪಂಡ ಮಸ್ತ್ ಜನ ಇರ್ತಾರೆ ಫುಲ್ ರಶ್ ಇತ್ತಂಡ ಪಂಡ ನಾಗದೇವರ ಕುಟುಂಬದ ನೇರುಳ್ಳೇರ ಊರ ಬೈದ್ಯಾರ ಆಲ್ಮೋಸ್ಟ್ ಅದೇ ಮೂಲ ಲತಾ ಫೋನ್ ಬಂದೋಳು ಅವು ಮೂಲ ಪಾತ್ರ ಏನು ಯಾಪ ಮಂದಿ ಕಡೆಗೆ Chico, Chunil la garinga.
ದೇವರಿಗೆ ಪೂರ ಕೈ ಮುಗಿದ್ದು ಪ್ರಸಾದ ಪ್ರದೇಶ ಒಂದು ಮನೆಗೆ ಪಿತಾಡ್ ಒಣಸ್ ಉಂಡಲ್ಪ ಒಂಚೂರು ಲೈಟ್ ಒಣಸ್ ಮಾಡ್ಕೊಳ್ಬೇಕು ಪಿತಾಡ್ ದೂಡಿದೆ ದೇವರೇ ಮತ್ತೆ ಕೈ ಮುಗಿದೆ ನಾನು ಒಣಸ್ ಮಾಡ್ಬರಬೇಕು ಒಂದಲ್ಲ ಊರನೆಟ್ಟು ಒಣಸ್ ಮಲ್ತೊಂದುಳ್ಳೇರು ಮುಂದೆ ಇಲ್ಲ ಹಾಂ ಒಣಸ್ ಪೂರ ಸ್ಟಾರ್ಟ್ ಆದರೆ ಮುಗಿಯಂಬೈದೆ ನಾನು ಅಮ್ಮ ಲೇಟ್ ಆಗ ಇಲ್ಲಾಗ ಬರ್ತೀನಿ ಇತ್ತೇನಾಗದೆ ಹೇಳ್ತಿರ್ದು ನಾನು ಇತ್ತೆ ದೊಡ್ಡ ಮನೆಗೆ ತಮ್ಮನಕ್ಕೆ ಹೋರಂಟು ಡ್ರೆಸ್ ಚೇಂಜ್ ಮಾಡ್ಕೊ ಇನ್ನು ಬರ್ತೀನಿ ಎಂಕಲ್ ತಮ್ಮನಿಗೆ ರೆಡಿ ಆಗಿ ಹೋಗೋದಿಲ್ಲ ಹಸ್ಬೆಂಡ್ ಫೋನಲ್ಲಿ ತುಂಬ ಒಕ್ಕೊಳ್ಳು ಬ್ಲಾಗ್ ಕಟ್ಟಿ ಸ್ವಲ್ಪ ಲೇಟ್ ಆನ್ ಬತ್ತಿ ಕೂಡಲೇ ಪೇರ್ ಪುರ ಕೊರಿಯರ್ ಇಂಕ ವೀಡಿಯೋ ಮಲ್ಪರ್ನ ಪಾಯ್ಜಿ ಐ ಬೊಕ್ಕ ಅಕ್ಕನಕ್ಲಿ ಒಣಸ್ಪುರ ಮಲ್ತೇರು ಅಕ್ಕ ಅಕ್ಲಿಗೆ ಜೋಕ್ಲಿ ಪುರ ಬೇಗ ಒಣಸಕ್ಲಿ ಜೋರು ಬೇಡ ಪುಣ ತಂಚಾಕ್ಲಿ ಸುರುಕ್ ಪಾಡ್ದಿರ ಒಣಸು ಮಸ್ತ್ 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 ಹುಷಾರಿಚ್ಚಿ ಯಾನು ನಿಕಲೇನು ನಿಕಲ ಪಾತ್ರನ ಮಸ್ತ್ ಟೈಮ್ ಮಾಡು ಇನಿ ಬತ್ತೆ ಯಾನ್ ಮಸ್ತ್ ಬಿಸಿ ಇತ್ತೆ ಕ್ರಿಸ್ಮಸ್ ಕ್ರಿಸ್ಮಸ್ಗೆ ಮಸ್ತ್ ಬಿಸಿ ಇತ್ತೆ ಅಂಚಾದ ఒక ಮಲ್ಲ ಮದಿಮೆ ಇತ್ತನತೆ ಅಂಚಾದ ಪಾತ್ರ ಪುರ ಪುರಾದ ಬಿಸಿ ಇತ್ತೆ ಇನಿ ತಮ್ಮನ ಮದಿಮೆ ಅದು ರಡ್ಡು ತಿಂಗೋಲ ಇನಿ ರಡ್ಡು ತಿಂಗೋಲ ಇನಿ ಅಂಚಾದ ನಿಕಲೇಡ ಪಾತ್ರದ ಮಸ್ತ್ ಟೈಮ್ ಆದಿತ್ತಂಡು ಅಂಚಾದ ಇನಿ ಯಾನ್ ಇನಿ ಪುಸೋತ್ರ ನಿಕಲ ಪಾತ್ರ ಒಂದಿಲ್ಲೆ ಬೊಕ ಎಂಚೋಲ್ಲ ಪುರ ಮಾತ ಸೌಖ್ಯನಿ ಕ್ರಿಸ್ಮಸ್ ಪುರ ಗೌಜಿಯ ನಮಸ್ತೆ ಗುರು ಉಂಡರೆ ಪೂರ ಮನಸಾಂಡೆ ಪೂರ ನಮಸ್ತೆ ಗುರು ಎಂಚುన్నారు ಪಕ್ಕ ನಿಕಲ ಕಾಲೇ ದಾದ ತಿಂದಿ ಚಾಪರ್ಯಾರ ಸಿದ್ದಿದಾರ ಚಾಪಯ್ಯನ ಇಲ್ಲ ಜೋಕ್ಲಿಲ್ಲ ಗೈಸ್ ಪಾತಿರ್ಲೇದಿ ಲೇ ಮಕ್ಕಳೆಲ್ಲ ವ್ಯಕ್ತಿನ ಹಾಕೋಲು ಈ ಶಾಲೆಯ ರಹಸ್ಯ ಒಟ್ಟಿ ಎಳ್ಳೆ ಆಂಟಿ ಆಂಟಿಯ ತಕ್ಕ ಆಂಟಿ ಪನ್ನ ಅಮ್ಮನ ವ್ಯಕ್ತಿ ಅದು ಯಾರ ಹಾಕಲ್ಲ ಅಕ್ಕಗಳು ಮಕ್ಕಳು ಬೇರೆ ವ್ಯಕ್ತಿನ ಹಾಕೋಲು 7ನೇ ಕ್ಲಾಸ್ ಗೊತ್ತಾಗ್ಬಿಡಿ 7ನೇ ಕ್ಲಾಸ್ ಅಂತ ತೂಲೆಗೆ ತೂಲೆ ತೂಲೆ ಪದಿಲದೆ ತೂಲದೆ ಇದೇ ಗೈಸ್ ಬಗ್ಗೆ ಎಂಚಲ್ಲ ನಿಕಲ ಪಾತ್ರದ ಮಸ್ತ್ ಟೈಮ್ ಆದಿತ್ತು ಮೋಲೆ ಬ್ಲಾಗ್ ಮಲ್ಪುನು ಅಂಚದು ಯಾನಿಜ್ಜತಿ ಅಂಚದು ಮೋಲಾಡ ಪಾತಿರು ದಾದಾಡಲ ಕಂಟೆಂಟ್ ಇತ್ತಲ್ಲ ಮಲ್ಪೊಲಿ ದಾಲ ಕಂಟೆಂಟ್ ಇತ್ತುಜಿ ಮದ್ಮೇಲೆ ಬಿಸಿ ಆದಿತ್ತ ಅಂಚದು ಎಂಕಲಿಗೂ ಹೊಸತಾದಿತ್ತುಜಿ ಒಂದು ಪೂರ ಫಂಕ್ಷನ್ ಪೂರ ಸೇರ್ನಾಗ ಪಾತಿರಲಿ ಜಿನ ಪೂರ ಬಿಸಿ ಆದುಪ್ಪು ಇರು ಬಕ್ಕ ನಿಕಲ್ ಪೂರ ಎಂಚು ಅಲ್ಲಾರ ಸೌಖ್ಯತಿ ಸೌಖ್ಯ ಮನಸಾಡ ನಿನ್ನ ಮನಸಾಡ ಇನಿ ಹೊಲೆ ತಮ್ಮನ ಅಲ್ಲಿರ್ದು ಯಾನೇ ಮನಸ್ಸು ಅಲ್ಲದೆ ಏನು ಮಾಡಿ ಸರಿ ಗೈಸ್ ಬಾಯ್
ನಾನು ನೆಕ್ಸ್ಟ್ ಬ್ಲಾಗ್ ಮೋಲ್ ಕಂಟಿನ್ಯೂ ಮಾಡ್ಕೊಂಡು ನಾನು ಬರ್ತೀನಿಯಾ ನಾನು ಬರ್ತೀನಿ ಓ ಜ್ಯೂಸು ಓ ಪುದರೇನ ಆಯ್ತಾ ಜ್ಯೂಸ್ತಾ ಹಾಂ ಒಣಸ್ಪುರ ಅದು ಜ್ಯೂಸ್ ಬರೋದಿಲ್ಲ ತಲೆ ಅವು ನಾನು ಮಣ್ಣಿಗೆ ಬೀದಿ ಬರ್ತಿದ್ದೆ ಒಂದು ಬಲ ಭಯ ಎಲ್ಲೆಗ ಅಂಚೆನ ನೀರು ಸಾಕಿ ಎಂಕ್ಲು ಪಿದಾಡ್ನಿ ಬಾಯ್ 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 किस बाय किस करूंगी कितना बाय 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 बोल तू ले बाय ಬಾಯ್ ಪಂಕ್ರ ಬಾಯ್ ಹಾಯ್ ಇಕ್ಕಡು ತಮ್ಮ ನಡೆದು ಬತ್ತಿ ಬೊಕ್ಕ ವ್ಲಾಗ್ ಮಲ್ಬಾರ ಟೈಮ್ ದಿಗ್ಗಿಜಿ ಬತ್ತದು ಜೆತ್ತದು ಕುಂಟಾರ್ದದು ಪೂರ ಇದು ಪೊಟ್ಟಾಂಡು ನನಗೆ ಬೈಯಾಗ ಮಾಮಿನ ಇಲ್ಲಾಗ ಪೋರಂಡು ಸೋಡ್ತಿ ಒಂದ್ಸಲ ಇದಿರು ಇತ್ತೆ ನಾನು ಅಮ್ಮ ನಡಿಗೆ ಪೋದು ಬೊಕ್ಕ ಅಲ್ಪಡ್ದು ಬೊಕ್ಕ ಪೋಪಿ ನಿಂದುಂಡು ನನಗೆ ಪಿದಾರ್ದು ಬೊಕ್ಕ ವ್ಲಾಗ್ ಮಲ್ಪೆ ಅವ್ರು ಮೇರೆ ಗೊಬ್ಬರ ಪೋತೇರು ಕ್ರಿಕೆಟ್ ಅಂಚೈತೆ ನಾನು ಬರೋಡು ಅವ್ರಿಗೆ ಮೀಯರ ನೀರು ಪೂರ ಬೆಚ್ಚತಿ ತಾಂಡು ಮತ್ತು ಬತ್ತಿ ಬೊಕ್ಕ ಫ್ರೆಶ್ ಆದ ಪಿದಾರ್ದು ಪೋಪಿ ಎಂಕುಲ್ ಪಿದಾಡಿ ಇರ್ತದೆ ಸೋಡ್ತಿಗೆ ಕತ್ತಲಾಂಡು ಗಂಟೆ 7:40 ಲೇಟ್ ಆಂಡು 7:30 ಕೌಲುಗೆ ಪರೆ ಬಂತೇರು ಮಸ್ತ್ ಲೇಟ್ ಆಂಡ್ ಅಲ್ಪ ಪೋದು ಅಲ್ಪ ವೀಡಿಯೋ ಮಲ್ಪರೆ ಅಪ್ಪಡೆ ಜಗೊತ್ತುಜ್ಜಿ ಮಸ್ತ್ ಚೆನ್ನಾಗ್ತಿರತ್ತೆ ಏಟೆ ಅಪ್ಪಜ್ಜಿ ತೂಕ ಆಂಡ ಮಲ್ಪೆ ಚೆಂಡ ಇಲ್ಲಾಗ ಬತ್ತ ಮಲ್ಪೆ ಬಾಯ್ ಹಾಯ್ ಎಂಕು ಅಮ್ಮನೆಲ್ಲಾಗ ಬತ್ತ ಅಲ್ಪ ಪಿದಾವದ ಮಾಮಿನ ಇಲ್ಲಾಗ ಬತ್ತ ಏ ಅಪ್ಪು ಅವ್ರತಿಲೆ ಬಾಬಾ ಶೋನು ಅವ್ರತಿಲೆ ಹಾಯ್ ಮಪ್ಪುಲೆ ಒಬ್ಬು ಹಾಯ್ ಮಪ್ಪುಲೆ దేవుడు టాటా అప్పులే హాయ్ మప్పులే అవుతులే నేను తీసుకోలే ఇంకొన్ని తీసుకోలే ఒప్పో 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 ನನ್ನ ಪಿದಾಡಿನಿ ಅಲ್ಲ ಅಲ್ಲಿಂತದ್ದು ತಿಳಿತು ಮಾಮಿ ಇಲ್ಲಾಗ ಬತ್ತ ಪೇರ್ ಕೊರಿಯರು ಇತ ಒಡೆ ಪೊಂಡಲ ಪೇರ್ ಎಂಕ್ಲೆಗ್ ಒಣಸ್ಕೊರ ಬಲ ಸೇರು ಅಪ್ಪು ಒಂದು ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತದಿಲ್ಲ ಕೋಡೆ ಅಮ್ಮನ ಆತಂಡು ಆಯ್ತು ಬೊಕ್ಕ ಕೋಡೆ ರಾತ್ರಿ ವೀಡಿಯೋ ಮಲ್ಪರ ಆಯ್ಜಿ ಅಂಚೆ ಕಾಣ ಗಂಡು ಮಲ್ತಂದಿಲ್ಲ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತೇನ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಅಂಚನೆ ಕಮೆಂಟ್ ಮಾಡ್ಪ್ಲೆ ಬಾಯ್ ಟಾಟಾ ಮಾಡಲಿ ಪಾಪ ಟಾಟಾ